ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಮಾತು ಎಂಚಲರ್ ನಮ್ಮ ಚಿಕನ್ ಹಾರ್ಟ್ದ ಪೆಪ್ಪರ್ ಫ್ರೈ ಮಂತಂದಿಲ್ಲ ನಿಕ್ಕುಲ್ಲ ಮನ್ಪುಲೆ ಮಸ್ತ್ ಈಸಿ ರೆಸಿಪಿ ಐಕೋಸ್ಕರ ನಿಕ್ಲೆಗ್ಲ ಮಂತೂಪ. ಓಕೆ ಗೈಸ್, ಕಿಚನ್ ತಿಕ್ಕಗ ಅರ್ಧ kg ಚಿಕನ್ ಹಾರ್ಟ್ ಉಂಡು ತುಲೆ ಐನು ಕಟ್ ಮಲ್ಪೊಡು ತುಲೆ ಬ್ಲಡ್ ಉಪ್ಪುಂಡು ಅವು ಕ್ಲೀನ್ ಮಂತ್ ವಾಶ್ ಮಲ್ತದು ನಿಕ್ಲೆ ತೂಪವ ಎಂಚ ಕಟ್ ಮಲ್ಪುನ ಅಂದು ತುಲೆ ಹಾರ್ಟ್ ಕೋರಿದ ರಡ್ಡು ಪೀಸ್ ಮಲ್ಪೊಡು ಕ್ಲೀನ್ ಮಲ್ಪರೆ ತುಲೆ ಬ್ಲಡ್ ಉಪ್ಪುಂಡು ಬ್ಲಡ್ ಪೋಪುಜಿ ರಡ್ಡು ಪೀಸ್ ಮಲ್ತದೈಕ ನಮ್ಮ ನೀರು ಪಾರ್ದು ಶೋಕ್ ದೆಕ್ಕೊಡು ಆಯ್ತಾ ಬ್ಲಡ್ ಪೂರ ಪೋಪುಂಡು ಒಂದಿನ ಕ್ಲೀನ್ ಮಲ್ಪುನ ಪ್ರೊಸೀಜರ್ ಇಂಚ ತುಲೆ ಈತ ಹಾರ್ಟ್ ಉಂಡು ಹಾಫ್ kg ರಡ್ಡು ತಂದು ಮಾಡ್ಬೋದು. ಓಕೆ ನಿಗಲೆ ತುಂಡು ಮಲ್ತ ಆಯ್ಕ ಪೂರ ಎಂಚ ಹಾಪಣ ತೂಪವೆ. ಓಕೆ ಗೈಸ್, ಬೊಕ್ಕ ಕೋರಿದ ಹಾರ್ಟ್ ನಮ್ಮ ಹಾರ್ಟ್ಗೆ ಎಡ್ಡೆ ಬನ್ಪೇರು ಹಿಂಗೆ ಗೊತ್ತುಜಿ ಬೊಕ್ಕ ಒಂದು ತಿಂಡ ಮಸ್ತ್ ಹೆಡ್ಡಾಗಿ ಹೆಲ್ತ್ಗೆ ಅದಕ್ಕೋಸ್ಕರ ನಿಕ್ಕಲು ಟ್ರೈ ಮಾಡ್ಕೊಳ್ಳಿ ಯಾಕೆ ಮಾಡಲ್ಲ ಹೊರ ಕೋರಿದ ಶಾಪ್ ಪನ್ನಾಗ ನಿಕ್ಕಲು ಹಾರ್ಟ್ಗೆ ಎಂದು ಕಲ್ನೆ ನೆತ್ತ ರೆಸಿಪಿ ಮನ್ಪುಲೆ ಮಸ್ತ್ ರೆಸಿಪಿ ಮನ್ಪೊಲಿ ಯಾನಿತ್ತೆ ಪೆಪ್ಪರ್ ಮಂದೊಂದುಲ್ಲ ಮಸ್ತ್ ಟೇಸ್ಟ್ ಹಾಕೊಂಡು ಬೇಕಾ ಲಿವರ್ದು ಹಾರ್ಟ್ ಮಸ್ತ್ ಟೇಸ್ಟ್ ಕೋರಿಡು ಅದಕ್ಕೋಸ್ಕರ ನಿಕ್ಲೆಗ್ಲ ಮಲ್ತು ತೂಪ ವೆಂಚ ತುಲೆ ಕಟ್ಟಿಂಗ್ ಗೀತೆ ಅಲ್ಲೇ ರಡ್ಡು ತುಂಡು ರಡ್ಡು ಪೀಸ ಕಟ್ ಮಂತದಲ್ಲ ಅಲ್ಲ ಒಂದು ಚೂರು ಮಸ್ತ್ ಈಸಿ ಬೇಕಾ ಬ್ಯಾಚುಲರ್ ನಕ್ಲೆ ಪೂರ ಈಸಿ ರೆಸಿಪಿ ಲಕ್ಕ ಮಲ್ತು ಬ್ಯಾಚುಲರ್ ನಕ್ಲೆಗ್ ಮಲ್ಪುಲಕ್ಕ ಏನು ಮಲ್ತೊಂದುಲ್ಲ ರೆಸಿಪಿ ಪಂಡ ಈಸಿ ಆದ ಮಲ್ಪರೆ ಮಸ್ತ್ ಟೈಮು ಬುಡ್ಚಿ ರಪ್ಪ ಮನ್ಪೊಲಿ ನಮ್ಮ ಇಪ್ಪುನ ಪೌಡರ್ ಯೂಸ್ ಮಲ್ತದು ರೆಸಿಪಿ ಮಲ್ಪುಲಕ್ಕ ಅಂಚ ನಿಕ್ಕಲು ಟ್ರೈ ಮನ್ಪುಲೆ ಬೊಕ್ಕ ವೀಡಿಯೋ ತೂದು ಸಪೋರ್ಟ್ಲ ಮನ್ಪುಲೆ. ತುಲೆ ಹಾರ್ಟ್ ಕಟ್ ಮಲ್ಪೊಡು ಇಂಚಲೆ ರಡ್ಡು ಪೀಸ್ ಎತ್ತುಲ ಇಡುಪುನ ಬ್ಲ್ಯಾಕ್ ಕಲರ್ದು ಉಂಡು ಅದೊಂದು ಬ್ಲಡ್ ಕೋರಿದ ಒಂದು ಕ್ಲಾಟ್ ಆದುಪ್ಪುಂಡು ಒಂದು ನಮ್ಮ ತಿಂದ್ರೆ ಬಲ್ಲಿ ಅದಕ್ಕೋಸ್ಕರ ಒಂದು ಕ್ಲೀನ್ ಮನ್ಪೊಡು ರಡ್ಡು ಪೀಸ್ ಮಲ್ತಂಡ ಒಂದು ಫುಲ್ ಕ್ಲೀನ್ ಆಪುಂಡು ತುಲೆ ಈತೆ ಪೀಸ್ ಮಲ್ಪರೆ ಇಂಚ ಮಲ್ತನ ಓಪನ್ ಮಲ್ತನ ಆಯ್ತಾ ಉಪ್ಪುನ ವೇಸ್ಟೇಜ್ ಪಿದೆಯ ಬರ್ಪುಂಡು ನಿಕ್ಕುಲ್ಲ ಕಟ್ ಮಲ್ಪನ ಇಂಚ ಮನ್ಪುಲೆ ಆಪಲ ಇಡೀ ಇಡೀ ಪಾಡೊಚ್ಚಿ ಕಟ್ ಮಲ್ತದೆ ಮಲ್ಪುಲೆ ರೆಸಿಪಿ ಅದಕ್ಕೋಸ್ಕರ ನಿಕ್ಲೆ ತೂಪೈನ್ ಆಲ್ರೆಡಿ ಕಟ್ ಆತಂತುಲೆ ಹಾರ್ಟ್ ಪೂರ ತುಲೆ ಕೋರಿಡ್ ಉಪ್ಪು ಹಾರ್ಟ್ ಉಪ್ಪುನ ಬ್ಲಡ್ ಈತಿತ್ತಂಡು ಎಡ್ಡೆ ಕ್ಲೀನ್ ಮನ್ಪುಲೆ ಗೈಸ್ ಕಜಿಪ್ ಮಲ್ಪನಾಗ ಪಕ್ಕ ಕ್ಲೀನ್ ಆತನು ತುಲೆ ಹಾರ್ಟ್ ಫುಲ್ ಕ್ಲೀನ್ ಆತನು ಅದಕ್ಕೋಸ್ಕರ ಮಸ್ತ್ ಒಂದು ರಡ್ಡು ಪೀಸ್ ಮಲ್ತದ್ದು ಕ್ಲೀನ್ ಮಲ್ತನ ಎತ್ತುಪ್ಪುನ ಬ್ಲಡ್ ಪೂರ ಕ್ಲೀನ್ ಮನ್ಪೊಲಿ ಅದಕ್ಕೋಸ್ಕರ ರಡ್ಡು ಪೀಸ್ ಮನ್ಪುಲೆ ನಿಕ್ಕುಲೆ ಆಪಲ ಕಜಿ ಮನ್ಪನ ರಡ್ಡು ಪೀಸ್ ಮನ್ಪುಲೆ ಗೈಸ್ ತುಲೆ ಇದು ಆಯ್ತಾ ವೇಸ್ಟ್ ಉಪ್ಪುನು ಒಂದು ನಮ್ಮ ತಿಂಡ್ರೆ ಬಲ್ಲಿ ಆಪಲ ಬ್ಲಡ್ ಕೋರಿದ ಅದಕ್ಕೋಸ್ಕರ ಎಡ್ಡೆ ಕ್ಲೀನ್ ಮಲ್ಪೊಡು ಗೈಸ್. ಶುದ್ಧ ಪರಿಶುದ್ಧವಾದ ಕೋಕೋನಟ್ ಆಯಿಲ್ ಯೂಸ್ ಮಂತಂದುಲ್ಲ ನಮ್ಮ ಈಗ ಓ ಕುಕ್ಕಿಂಗ್ ಆಯಿಲ್ ಯೂಸ್ ಮನ್ಪೊಲಿ 2 ಟೇಬಲ್ ಸ್ಪೂನ್ ಪಾಡ್ಲೆ ಆಯಿಲ್ ಬೆಚ್ಚಾದ ಬಕ್ಕ ನಮ್ಮ ಬೇಸೊಪ್ಪು ಪಾಡ್ಲೆ ಅವಾದ ಬಕ್ಕ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಡೋಲಿ ಯಾನು ಒಂದೇನು ಗುದುದು ಪಾಡೊಂದುಲ್ಲ ನಿಕ್ಕಲು ಪೇಸ್ಟ್ಲ ಪಾಡೋಲಿ ಗುದುದ್ಲ ಪಾಡೋಲಿ ಪೀಸ್ ಮಂತಲ್ಲ ಪಾಡೋಲಿ ಗುದುದ್ ಪಾಡಿನ ಟೇಸ್ಟ್ ಎಡ್ಡೆ ಹಾಪುಂಡು ಅದಕ್ಕೋಸ್ಕರ ಹೆಂಗೆ ಗುದುದು ಪಾಡೊಂದುಲ್ಲ ಬಕ್ಕ ರಡ್ಡು ಆನಿಯನ್ ಕಟ್ ಮಲ್ದೀತೆ ಮಲ್ಲ ಸೈಜ್ದ ಐನ್ ಪಾಡ್ಲೆ ಅವು ಬ್ರೌನ್ ಆಪಿನ ಮುಟ್ಟ ಫ್ರೈ ಮನ್ಪೊಡು ಅಪ್ಪಾಗ ಮಾತ್ರ ನಿಕ್ಲೆ ಪೆಪ್ಪರ್ ರೈಟ್ ಟೇಸ್ಟ್ ಆಪಿನ ಮಸ್ತ್ ಅದಕ್ಕೋಸ್ಕರ ಮಸ್ತ್ ಫ್ರೈ ಆಡು ಆನಿಯನ್ ಫ್ರೈ ಆನಿಯನ್ ಏತು ಫ್ರೈ ಆಪುಂಡು ಆತು ಪೆಪ್ಪರ್ ಫ್ರೈ ಟೇಸ್ಟ್ ಆಪುಂಡು ಅದಕ್ಕೋಸ್ಕರ ಎಡ್ಡೆ ಫ್ರೈ ಮಲ್ಪೊಡು ಬಕ್ಕ ಖಾರಕ್ಕೆ ತಕ್ಕಾತು ಗ್ರೀನ್ ಚಿಲ್ಲಿ ಆ್ಯಡ್ ಮಂತೊಂದಿಲ್ಲ ಯಾನು 4 ಗ್ರೀನ್ ಚಿಲ್ಲಿ ಆ್ಯಡ್ ಮಂತೊಂದಿಲ್ಲ ನಿಕ್ಲು ಏತು ಖಾರ ಬೋಡು ಆಯ್ತಾ ಡಿಪೆಂಡ್ ಆದು ಗ್ರೀನ್ ಚಿಲ್ಲಿ ಆ್ಯಡ್ ಮನ್ಪುಲೆ ಮಲ್ಲ ಮಲ್ಲ ಪೀಸ್ ಮಂತ್ ಆ್ಯಡ್ ಮನ್ಪುಲೆ ಮಸ್ತ್ ಎಲೆಲ್ಲ ಪೀಸ್ ಮನ್ಪೊಚ್ಚಿ ಪೆಪ್ಪರ್ಗೆ ಆಪಲ ಮಲ್ಲ ಮಲ್ಲ ಪೀಸ್ ಉಪ್ಪಡು ಗ್ರೀನ್ ಚಿಲ್ಲಿ ಅವಲ ಮಿಕ್ಸ್ ಮಂತದಾಯ್ಕ ನಮ್ಮ ದೆಕ್ಕದೀತಿನ ಹಾರ್ಟ್ ಉಂಡತೆ ಐನ್ ಆ್ಯಡ್ ಮಂತೊಂದಿಲ್ಲ ಆ್ಯಂಡ್ ಡೈರೆಕ್ಟ್ ಪಾಡೊಚ್ಚಿ ಐಟ್ ನೀರು ಉಪ್ಪುನು ಅದಕ್ಕೋಸ್ಕರ ಕೈಟ್ ದೆತ್ತದು ಪಾಡ್ಲೆ ತುಲೆ ಅವಾದ ಬಕ್ಕ 1 ಟೇಬಲ್ ಸ್ಪೂನ್ ಆತ ಮಂಜಲ್ದ ಪೊಡಿ ಟರ್ಮರಿಕ್ ಪೌಡರ್ ಬಕ್ಕ 1 ಟೇಬಲ್ ಸ್ಪೂನ್ ಆತ ಉಪ್ಪು ರುಚಿಗೆ ತಕ್ಕಾತು ಯಾನು ಅರ್ಧ kg ದೈಕು ಏತ್ ಬೋಡು ಆತ ಉಪ್ಪು ಯೂಸ್ ಮಂತೊಂದಿಲ್ಲ ನಿಕ್ಲು ಏತ್ ರೆಸಿಪಿ ಮಂತು ಪಾರು ಐತ ಮಿತ್ತು ಡಿಪೆಂಡ್ ಉಪ್ಪು ಬಾಡ್ನ ಅದಕ್ಕೋಸ್ಕರ ತೂದು ಬಾಡಲಿ ಉಪ್ಪು ಆ್ಯಪಲ ಹಾರ್ಟನ್ನು 2 ಮಿನಿಟ್ಸ್ ನಮ್ಮ ಆನಿಯನ್
ಪೂರ ಐತೊಟ್ಟಿಗೆ ಫ್ರೈ ಮನ್ಪೊಡು ಐತ ಪಜ್ಜಿ ಸ್ಮೆಲ್ ಪೋಡು ಐಕೋಸ್ಕರ ಫ್ರೈ ಮನ್ಪೊಡು ಐಕ್ ಬಕ್ಕ ಡಕ್ಕನ್ ಪಾಡ್ಲೆ ಬಕ್ಕ 1 ಟೇಬಲ್ ಸ್ಪೂನ್ ಆತು ಲಿಂಬು ಪಾಡ್ಲೆ ಲಿಂಬು ಪಾಂಡ ನಮ್ಮ ಟೇಸ್ಟ್ ಆಪುಂಡು ಬಕ್ಕ ರಪ್ಪ ಬೇಯ್ಪುಂಡು ನೀರು ಆ್ಯಡ್ ಮಲ್ಪೊಚ್ಚಿ ಹಾಟ್ ನೀರು ಬುಡ್ಪುಡು ಐಕೋಸ್ಕರ ನೀರು ಆ್ಯಡ್ ಮಲ್ದಜಿ ನಿಕ್ಲೆ ಖಾರ ಮೀನಿ ಜಾಸ್ತಿ ಬೋಡಿತ್ತನ 1 ಟೇಬಲ್ ಸ್ಪೂನ್ ಆತು ಚಿಲ್ಲಿ ಪೌಡರ್ ಆ್ಯಡ್ ಮನ್ಪುಲೆ ಅವು ಆಪ್ಷನ್ ಬೋಡಿತ್ತನ ಆ್ಯಡ್ ಮನ್ಪೊಲಿ ಬೊರ್ಚಿನ ಬೊರ್ಚಿ ಅಂಚ ಐಕೋಸ್ಕರ ಎಂಕಲಿಗೆ ಬೋಡು ಸ್ಪೈಸಿ ಐಕೋಸ್ಕರ ಆ್ಯಡ್ ಮನ್ತೊಂದಿಲ್ಲ 1 ಟೇಬಲ್ ಸ್ಪೂನ್ ಆತು ಕೊರಿಯಾಂಡರ್ ಪೌಡರ್ ಕೊತ್ತಂಬರಿ ಪೊಡಿ 1 ಟೇಬಲ್ ಸ್ಪೂನ್ ಆತು ಪೆಪ್ಪರ್ ಪೌಡರ್ ಒಂದು ಮೈನ್ ಪೆಪ್ಪರ್ ಫ್ರೈ ಆಯ್ತು ಐಕೋಸ್ಕರ 1 ಸ್ಪೂನ್ ಪಾಡೋದಿಲ್ಲ ನಿಕ್ಲೆ ಸ್ಪೈಸಿ ಜಾಸ್ತಿ ಬಿಡ್ತೀನಿ 2 ಸ್ಪೂನ್ಲ ಪಾಡೋಲಿ ಒಂದು ಪೂರ ಪಾರ್ದ ಎಡ್ಡೆ ಫ್ರೈ ಮನ್ಪೊಡು ಮಸಾಲದ ಸ್ಮೆಲ್ ಪೋಡತ್ತೆ ಐಕೋಸ್ಕರ ಎಡ್ಡೆ ಮೀಟನ್ನು ಫ್ರೈ ಮನ್ಪೊಡು ಬಕ್ಕ ಲಾಸ್ಟ್ಗೆ 1 ಸ್ಪೂನ್ ಗರಂ ಮಸಾಲ ಪೌಡರ್ ಒಂದು ಪೂರ ಪಾರ್ದ ಎಡ್ಡೆ ಮಿಕ್ಸ್ ಮಲ್ಪೊಡು ಆಲ್ಮೋಸ್ಟ್ ರೆಸಿಪಿ ಅವನು ಬತ್ತನು ತುಲೆ ಒಂದು 5 ಮಿನಿಟ್ಸ್ ಮಸಾಲದೊಟ್ಟಿಗೆ ಮೀಟನ್ನು ಬೇಯಾರದಿಯೋಡು ಬಕ್ಕ ಡ್ರೈ ಆವಡು ನೀರು ಉಪ್ಪರೆ ಬಲ್ಲಿ ತುಲೆ ಪೆಪ್ಪರ್ ಡ್ರೈ ಮಲ್ಪುಣತೆ ಐಕೋಸ್ಕರ ರೆಸಿಪಿ ಡ್ರೈ ಆವಡು ತುಲೆ ಆಲ್ರೆಡಿ ಡ್ರೈ ಆತನು ನನ್ನ ಫೈನಲ್ ಟಚಪ್ ಆದ್ರೆ ನಮ್ಮ ಕೊತ್ತಂಬರಿ ಗಾರ್ನಿಶ್ ಮಲ್ಪುಣ ಆತೆ ಇಂಚಿನ ಈಸಿ ರೆಸಿಪಿ ನಿಕ್ಲೆ ಪಂದು ಕೊರ್ಪೆ ಬ್ಯಾಚುಲರ್ಗೆ ಮಸ್ತ್ ಈಸಿ ಆಪುಂಡು ಐಕೋಸ್ಕರ ನಿಕ್ಲ ಮನ್ಪುಲೆ ಬಕ್ಕ ವಿಡಿಯೋ ತೂದು ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ಹೊಸ ವೀಡಿಯೋ ಪಾಡುವ Please like and subscribe support.